ಶೇಖರ ಶೆಟ್ಟಿ ದಂಪತಿಗಳು ಈ ಪರಿಸರಡು ಉದ್ಯಮಿಗಳಾದ ಎಷ್ಟೋ ವರ್ಷಡು ತಮ್ಮ ಸೇವೆಯನ್ನು ಮಲ್ತೊಂದುಲ್ಲೆರು. ಇನಿ ಈ ಸಮಾಜಕ್ಕೂ ಈ ಆಡಿಟೋರಿಯಂನು ಅರ್ಪಣೆ ಮಲ್ಪೆರಲ್ಲೆರು ಸ್ವಾಮಿಲು. ಐದು ಬೊಕ್ಕ ಸ್ವಾಮಿಲ ಆಶೀರ್ವಚನ ಆಯರಂಡು ನಿಕ್ಲು ಮಾತೆರ್ಲ ನಿಕ್ಕ ಸಹಕಾರ ಕೊರಡು ಪಂಡು ಕೇಳೋನು ಇತ್ತೆ ಸ್ವಾಗತನು ಮಲ್ತೊಂದುಲ್ಲೆ. ಇಡಿತ ಈ ಕಾರ್ಯಕ್ರಮಡು ಶ್ರೀ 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 ಪರಮಹಂಸ ಕರ್ಮಯೋಗಿ ಮೋಹನದಾಸ ಸ್ವಾಮೀಜಿ ಮೇರು ಆಶೀರ್ವಚನ ಕೊರಿಯರುಲ್ಲೆರು. ಭಜನೆ ಮುಖಾಂತರ ಸಂಘಟನೆ ಮಲ್ತದು ಭಜನೆ ಇತ್ತಿನಲ್ಪ ವಿಭಜನೆ ಇಜ್ಜಿ ಪನ್ಪುಣ ಸಾಧನೆ ತೋಜಾಯಿನಂಚಿನ ಸ್ವಾಮಿಲು. ಅದೇ ರೀತಿ ಶ್ರೀಧಾಮ ಮಾತೆರೆಗಳ ಆತ್ಮಧಾಮ ಆವಡೆ ಪಡೆದು ಬಯಸುನಾರು ಇಚ್ಚಿನ ಸ್ವಾಮಿಲು ಇಡಿಬತ್ತದು ಈ ಸಭಾಂಗಣವನ್ನು ಉದ್ಘಾಟನೆ ಮಾಡ್ತಾರೆ. ಗಜಾನನ ಪಾರ್ವತಿ ತನಯ ಗಜಾನನ ಪಾಹಿ ಪಾಹಿ ಗಜಾನನ ಪಾರ್ವತಿ ತನಯ ಗಜಾನನ. ಸ್ವಾಮಿಗಳಿಗೆ ಕುಡರ ಸ್ವಾಗತ ಮಾಡ್ತದ್ದು ಇತ್ತೆ ನಮ್ಮ ವೇದಿಕೆಗೆ ಗುರುಮೆ ಸುರೇಶ್ ಶೆಟ್ಟಿ ಪರಿಯರಲ್ಲಿರು ಆರೆಲ್ಲ ಈ ಪೊರ್ತರು ಸ್ವಾಗತ ಮಾಡ್ತದಿಲ್ಲ. ಬೊಕ್ಕ ಬತ್ತಿನ ಮಾತೆರನ್ನ ಎದುರಿತ್ತಿನ ಹಿರಿಯಕ್ಕಳು ಕಿರಿಯಕ್ಕಳು ಇಟ್ಲಿನ ಮಾತೆರನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತದ್ದು ನನ್ನ ದುಂಬುದ ಕಾರ್ಯಕ್ರಮಕ್ಕೂ ಎಂಗಳು ಚಾಲನೆ ಕೊರಪ. ನಿಗ್ಲೆಗೆ ಸುರೂಕು ನಮ್ಮ ಸ್ವಾಮೀಜಿ ಬಾಲ ಸೀದಾ ಸಾದ ಮನೆಯ ಸ್ವಾಮಿಲಿ ಬಣ್ಣ ಮೋಹನ್ ದಾಸ ಆದ ಸಹವಾಸ ನಮಗಿಜ್ಜಿ ಉಪವಾಸ ಇದು ಬೈದ ಅರಂಜಿ ಪ್ರವಾಸ ಅಂಡ್ ಆರು ಏಪಲ ಹಸನ್ಮುಖಿ ಪನ್ನಗ ನಿಖಲು ತೂದು ಪರೆಯವು ನಮ್ಮ ಶೇಖರ್ ಶೆಟ್ರು ಈ ಹಾಲನ್ನು ಕುಡ್ಲರ ಮಿನಿ ಕಟದೇಡ ಅರೆಗೆ ದುಡ್ಡಿದ ಗೋಣಿ ಗೋಣಿ ತುಂಬ ಇತ್ತು ಆಂಡಾರು ಎನ್ನ ಊರ್ದ ಪಕ್ಕಡೆ ಮಾಡೂರು ಪಕ್ಕಡೆ ಕೋಟೆ ಕರಡೆ ಈ ಎಲ್ಲಿ ಸಭಾಭವನ ಮಲ್ದೇರಿ ನಮ್ಮ ಊರ್ದಕ್ಲೆಗೆ ವಾರಿತ್ತ ತೊಂದರೆಯಲ್ಲಿ ಸಭಾ ಕಾರ್ಯಕ್ರಮ ಮದುವೆಲಾವಲಿ ಎಂಗೇಜ್ಮೆಂಟ್ ಬರ್ತ್ಡೇ ಪಾರ್ಟಿ ಹೋಗಲಿ ಬಂದು ಆ ಇರದೇಡಿ ನಮ್ಮ ಕೋಟೆ ಕರಡೆ ಈ ಬಿಲ್ಡಿಂಗ್ ಕಟ್ಟಿದೇರಿ ಇನ್ನೇನು ಮಾತೆಲ್ಲ ಸದುಪಯೋಗ ಪಡಿಸೋಳು ಅಂಚನೆ ಹೊಸ ವರ್ಷದ ಶುಭಾಶಯ. ಹೊಸ ವರುಷ ನಿಮ್ಮೆಲ್ಲರ ಬಾಳಿಗೆ ಬರಲಿ ಹರುಷ, ನಮಗೆ ಬೇಡ ಯಾರಲ್ಲೂ ದ್ವೇಷ, ಬೆಳಗಲಿ ಭಾರತ ದೇಶ, ಉಗ್ರರಾಗಲಿ ಸರ್ವನಾಶ, ಭಾರತ್ ಮಾತಾಕ್ಕೆ ಜೈ, ನಮ್ಮ ಯೋಧರು ಸಮರಕ್ಕೂ ಸೈ, ಕೋಟೆಕಾರಿನ ಎಲ್ಲ ಸ್ನೇಹಿತರಿಗೆ ಜೈ ಜೈ ಜೈ. ನಾನು ಚುಟುಕದಲ್ಲೇ ಮಾತಾಡಿದ್ದು. ಹಾಗೆ ನನಗೆ ಮೊನ್ನೆ ಪರಿಸರದ ಬಗ್ಗೆ ಅವಾರ್ಡ್ ಬಂದ ಸ್ವಚ್ಛತೆ. ನಾನು 20 ವರ್ಷದ ಹಿಂದೆ ಈ ಕವನ ಬರೆದಿದ್ದೆ. ಆದರೆ ಈಗ ನಮ್ಮ ಮೋದಿ ನೆಚ್ಚಿನ ಪ್ರಧಾನಿ ಭಾರತ ದೇಶದ ಸ್ವಚ್ಛತೆ ಬಗ್ಗೆ ಹೇಳ್ತಾ ಇದ್ದಾರೆ. ಹಾಗೆ ರಸ್ತೆಯಲ್ಲಿ ಬಿಸಾಡಬೇಡಿ ಪ್ಲಾಸ್ಟಿಕ್ ಸಾಮಗ್ರಿ ಕಚ್ಚಾ, ರಸ್ತೆಯಲ್ಲಿ ಬಿಸಾಡಬೇಡಿ ಪ್ಲಾಸ್ಟಿಕ್ ಸಾಮಗ್ರಿ ಕಚ್ಚಾ, ಇದು ಶುಚಿ ಮಾಡಲು ನಾವೇ ಮಾಡಬೇಕು ವೆಚ್ಚ, ನಮ್ಮ ನಗರ ಸ್ವಚ್ಛ, ಇದು ಮಹಾನಗರ ಪಾಲಿಕೆಯ ಇಚ್ಛ, ಬೆಳಿಗ್ಗೆ ಏಳಿ ಸ್ವಲ್ಪ ಬೇಗ, ಸ್ವಚ್ಛ ಮಾಡಿ ಪರಿಸರ ಜಾಗ, ಆಮೇಲೆ ಮಾಡಿ ಸ್ವಲ್ಪ ಯೋಗ, ಎಂದು ಬರದು ನಿಮಗೆ ರೋಗ, ಕಮ್ಮಿ ಬಳಸಿ ಉಪ್ಪು, ಜಾಸ್ತಿ ಬಳಸಿ ಸೊಪ್ಪು, ನಿಮಗೆ ಬರದು ಮುಪ್ಪು, ಈ ಮಾತು ಎಂದು ಆಗದು ತಪ್ಪು ಬಂದು ಯಾರೊಂದು ಕವನ ಬರುತ್ತೆ. ಅಂಚನೆ ಬಾಳಿಗೆ ಬೇಕು ಶಿಕ್ಷಣ, ಮಕ್ಕಳು ಶಾಲೆಗೆ ಹೋಗಬೇಕು ತಕ್ಷಣ, ಅದೇ ಅವರ ಜೀವನಕ್ಕೆ ರಕ್ಷಣಾ. ಶಿಕ್ಷಕರು ಆಗಬಾರದು ಭಕ್ಷಕರು,
ಅವರಾಗಬೇಕು ಮಕ್ಕಳಿಗೆ ರಕ್ಷಕರು ಹಾಗೂ ಪೋಷಕರು. ದೀಪ ಬೆಳಗಿಸಿದ್ರೆ ಎಲ್ಲಿ ಭಕ್ತಿ ಇದೆಯಾ ಅಲ್ಲಿ ಶಕ್ತಿ ಇದೆ. ಆ ಶಕ್ತಿ ನಮಗೆ ಬಂದರೆ ನಮಗೆ ಜೀವನ ಮುಕ್ತಿಯಾಗುತ್ತೆ. ಹಾಗೆ ನಾವು ದೀಪ ಬೆಳಗುವ ಮೂಲಕ ನಮ್ಮ ಇಂದಿನ ಸಾಂಕೇತಿಕವಾಗಿ ನಾವು ಪ್ರಾರಂಭಗೊಳ್ಳುತ್ತೇವೆ. ನಮ್ಮ ದಿವ್ಯ ಶ್ರೀ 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 ಮಾಣಿಲ ಸ್ವಾಮೀಜಿಯಾದಂತಹ ಮೌನಸರ ದಿವ್ಯ ಹಸ್ತದಿಂದ ಈಗ ದೀಪ ಉದ್ಘಾಟನೆ ಮಾಡ್ತಾರೆ. ಜೊತೆಗೆ ನಮ್ಮ ಶೇಖರ್ ಶೆಟ್ಟಿ ಅವರು ಕೂಡ ಬಂದು ದಂಪತಿಗಳು ಬರಬೇಕಾಗಿ ಕೇಳ್ತಾ ಇದ್ದಾರೆ. साधिके शरण्ये त्र्यंबके देवी नारायणी नमस्तुते। शरणागत दीनार्थ परित्राण पारायणे भक्ताभिष्टप्रदे देवी शक्तिरूपी सनातनी गुणाश्रय गुणमे नारायणी नमस्तुते। नित्यानंदं ब्रह्मानंदं ब्रह्मस्वरूपं नीलवर्णं त्रैलोकज्ञानी श्रीगुरुदेवं ओम नमो नित्यानंदं। सत्यमोद धर्मं शर ಈ ಒಂಜಿ ವಾಣಿ ಪನ್ಪುನ ಪುದರ್ಡ್ ಇನ್ನಿತ ಸಭಾಭವನ ಲೋಕಾರ್ಪಣೆ ಆಪಿನಂಚಿನ ಈ ಸುಸಂದರ್ಭಡು ಶೇಖರ್ ಶೆಟ್ರು ಅವ್ರನ್ನ ಸಹಧರ್ಮಣಿ ಬೊಕ್ಕಾಕಲ್ನ ಕುಟುಂಬಸ್ಥರು ಪೂರ ಸೇರ್ದು ವಿಶೇಷವಾದ ಕಟೀಲ್ದಪ್ಪೆ ಉಳ್ಳಾಲ್ತಿನ ಪ್ರಾರಿಮಲ್ಲ ಪ್ರೀತಿದ ಸೇವೆ ಆ ಯಕ್ಷಗಾನ ಸೇವೆಲ್ಲ ಈ ಮನ್ನಡೆ ನಡೆಪ್ರಪ್ಪುನಂಚಿನ ಈ ಸಂದರ್ಭಡು ಈ ಒಂಜಿ ಹಾಲನ್ನು ಲೋಕಾರ್ಪಣೆ ಮನ್ಪುನಂಚಿನ ಒಂಜಿ ಸುಯೋಗ ಶೇಖರ್ ಶೆಟ್ರನ ಅವ್ರನ್ನ ಕುಟುಂಬದ ಕಲೆಗೆ ಒಂದೊಂದು ಮಲ್ಲ ಯೋಗ ಅದು ಒದಗದೆ ಒಂದು ಭಗವಂತನ ಸಾಮ್ರಾಜ್ಯ. ಈ ಭಗವಂತನ ಸಾಮ್ರಾಜ್ಯಡ್ ನಮಕ್ ಭಗವಂತೆ ಒಂಜಿ ಅಲ್ಪ ಸಮಯದ ನಮ್ಮ ಆಯುಷ್ಯ ಇಂದೇಟು ನಮ್ಮ ಏರ್ಲ ಯಾನು ಮಲ್ಲ ಬೊಕ್ಕೊರಿಯಲ್ಯ ಯಾನು ಪಂಡಿತೆ ಯಾನು ಜ್ಞಾನಿ ಪನ್ಪುನಂಚಿನ ವಿಚಾರನೇ ಹೆಚ್ಚು. ಅಕಲನಕಲ ಮಟ್ಟಿಗೆ ಅಕಲು ತನ್ನ ಆಯುಷ್ಯ ಪೂರ್ತಿ ಮುಟ್ಟ ಏತು ಮುಟ್ಟ ಬದುಕುವ ಆತ ಮುಟ್ಟ ದಿನ ದಿನ ಕ್ಷಣ ಕ್ಷಣ ಬರ್ಪುನಂಚಿನ ಅನುಭವನೇ ಒಂದು ಮಲ್ಲ ನಮಕ್ ಜ್ಞಾನ. ಇನ್ನು ನಮ್ಮ ದೇಶದ ನಮ್ಮ ಪರಿಸರ ನಮ್ಮ ಜೋಕುಲು ಒಂದು ಪೂರ ಪರಿಸ್ಥಿತಿನ ನಮ್ಮ ಭಾರಿ ಅವಲೋಕನ ಮನ್ಪುನ ಒಂದು ಸಂದಿಗ್ಧ ಕಾಲಸ್ಥಿತಿಡಿ ಇಡೀ ದೇಶ ಇಡೀ ಸಮಾಜ ಉಂಡು. ನಮ್ಮ ಪೂರ ಒಟ್ಟಾದ ಬದುಕುನಕಲು ಒಟ್ಟಾದಿತ್ತಿನಾತ್ ಕಾಲ ಈ ದೇಶದ ಬದ್ಧತೆ ಬೊಕ್ಕ ಸುಭದ್ರತೆ ರಡ್ಡು ಉಪ್ಪೆರೆ ಸಾಧ್ಯ. ನಮ್ಮ ಶೇಖರ್ ಶೆಟ್ರು ಅವ್ರನ್ನ ಜೀವನನೇ ಅವ್ರನ್ನ ಬದುಕೆ ಬಾರಿ ಸರಳತ್ವದ ಅವ್ರನ್ನ ಜೀವನಡಿ ಯಾರು ಏತು ಬಂಗ ಬೈದೇರು ಏತು ಬೆನ್ನಿ ಬೆಂತೇರು ಪನ್ಪುನ ಅರೆಗ್ಲ ಅವ್ರನ್ನ ಸಹಧರ್ಮಿಗಳು ಗೊತ್ತು. ಒಂಜೊಂಜಿ ಸಮಸ್ಯೆಲು ಬಂದಾಗ ಅವೇನು ಎಂಚೆಂಚೆ ಎದುರಿಸೊಂದು ಬೈದೇರು ಪನ್ಪುನಲ್ಲ ಅಕ್ಲಿಗೆ ವೇದ್ಯವಾಯಿನೆಂಚಿನ ವಿಚಾರ. ನಮ್ಮ ಜೀವನ ನಮ್ಮ ಬದುಕು ಎಪ್ಪಲ 4 ಜನತ ಎಡ್ಡೆಪ್ಪಗೋಸ್ಕರ 4 ಜನತ ಬದುಕಿಗೋಸ್ಕರ ನಮ್ಮ ಬದುಕೊಡಾಯಿನಕಲು ನಮ್ಮ ಒರಿಯ ಬದುಕಿನ ಜೀವನ ಹತ್ತು ನಮ್ಮ ಇಡೀ ಹಿಂದೂ ಸಮಾಜಡ್ ನಮ್ಮ ನನರಿಗೋಸ್ಕರ ಬದುಕು ನಕಲು ನಮ್ಮ ಜೀವನನೇ ಅಂಚ ಕಂಡನಿ ಬೊಡೆದಿಗೋಸ್ಕರ ಬೊಡೆದಿ ಕಂಡನಿಗೋಸ್ಕರ ಅಪ್ಪೆಮ್ಮೆ ಜೋಕ್ಲೆಗೋಸ್ಕರ ತಮ್ಮಲೆ ಇಡೀ ಪರಿವಾರಗೋಸ್ಕರ ಇಂಚನೆ ನಮ್ಮ ವಿಶೇಷವಾಯಿನಂಚಿನ ಬದುಕು ನಮ್ಮ ಈ ಬದುಕಡು ದೇವರೇ ನಮಕ್ ಏತೋ ಅವಕಾಶನ ಕೊರ್ಪೇರೆ.
ಎಡ್ಡೆಲ ಅವಕಾಶ ಉಂಡು ಹಾಳಲ ಅವಕಾಶ ಉಂಡು ಅಂಡ ದೆತೊಂದಂಚಿನ ಮನೋಬಲ ನಮಡಬೋಡು ಆ ಆತ್ಮಸ್ಥೈರ್ಯ ನಮಡಬೋಡು ಯಾನ್ ಪನ್ಪುನಿ ನಮ್ಮ ಪ್ರತಿಯೊರಿಲ ಯೋಚನೆ ಮನ್ಪುಡ ಇಂಚಿನ ಕಾಲಸ್ಥಿತಿಡು ನಮ್ಮ ಉಲ್ಲ ಜಾತಿ ಪನ್ಪುನ ಹಿಡಿದಿಲ್ಲ ನೀತಿದ ಕಟ್ಟು ಒಂದು ಬದುಕುಡು ನಮ್ಮ ಜಾತಿದ ನೆಲೆಟ್ಟು ನಮ್ಮ ಪೂರ್ವಜರು ಎಂಚ ಬದುಕೊಂದು ಬತ್ತೀರ ನಮ್ಮ ಗುತ್ತು ಬಾರಿಗೆ ಉಪ್ಪು ಧರ್ಮಚಾವಡಿಲಿಟ್ಟು ಐತ ಪ್ರಾತಿನಿಧ್ಯ ಎಂಚ ಐತ ಧರ್ಮದ ಕೊಪ್ಪರಿಗೆ ಎಂಚ ಒಂಜಿ ದುಂಬು ಗುತ್ತದ ಇಲ್ಲಿ ಧರ್ಮದ ಚಾವಡಿ ಪಂಡ ಆತ ಮಹಿಮೆ ಇತ್ತಂಡ ಇಟ್ಟು ಆತ ಶಕ್ತಿ ಇತ್ತಂಡ ಆತ ಮಹತ್ವ ಇತ್ತಿನಂಚಿನ ಸಮಾಜವು ಇಂದೇನ ನಮ್ಮ ಅರ್ಥವಂತ ನೋಡು ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಪ್ಪು ನಮ್ಮ ಇಡೀ ದೇಶಾದ್ಯಂತ ನಮ್ಮ ಯೋಚನೆ ಮಂತಂಡ ನಮ್ಮ ಸುದೃಢವಾಯಿನಂಚಿನ ಹಿಂದೂ ಸಮಾಜದ ಮಲ್ಲ ಕೊಡುಗೆತ್ತಿನಿ ನಮ್ಮ ಬಂಟ ಸಮುದಾಯ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಒವ್ವೇ ಕ್ಷೇತ್ರದ ತೊಲ್ನೆ ದೇವಸ್ಥಾನದ ತೊಲ್ನೆ ಶಾಲೆದ ತೊಲ್ನೆ ಪೂರಾ ಓಲ್ ದೆತೊಂಡಲ ಭಾರಿ ಮಲ್ಲ ಕೊಡುಗೆ ಪುನಿ ಬಂಟ ಸಮುದಾಯ ಅಂಚೆ ಬಂದು ಅಕ್ಲೆಗಳೊಂಜಿ ಪ್ರಾತಿನಿಧ್ಯ ಕೊಡ್ತೀರಿ ಆ ದೇವರನ್ನು ಒದ್ದಿರ್ಗುಂತುದು ಆ ದೈವದ ನುಡಿಕಟ್ಟದ ಸಂದರ್ಭಡು ಆ ದೈವದ ಅನುದೆತೊನ್ನ ಸಂದರ್ಭಡು ಆ ಆಯಾಯ ಗ್ರಾಮಡು ಬೇತೆ ಬೇತೆ ಕಡೆ ಪ್ರಾತಿನಿಧ್ಯ ಕೊಡ್ತೀರಿ ಪೂರ್ವಜರು ದಾಯೆ ಅವು ಪೂರ್ವಜರು ಕೊರ್ನತ್ತು ಅಂಚಿನ ಸತ್ಯಲು ಕೊರ್ತಿನ ಅಂಚಿನ ನೆಲೆಯವು ಅಂಚಾದ ಪುನಗ ಆತು ಮಹಾತ್ಮೆ ಆತು ಮಹಿಮೆ ಇತ್ತಿನಂಚಿನ ಈ ಹಿಂದೂ ಸಮಾಜಡು ಸುದೃಢವಾಯಿನಂಚಿನ ಬದುಕು ಬೋಡಿತ್ತಂಡ ನಮ್ಮ ಪೂರ ಒಂಜಾದು ಒಗ್ಗಟ್ಟಾದು ನಮ್ಮ ಪ್ರತಿ ಒಂಜಿ ಪರಶುರಾಮ ಸೃಷ್ಟಿಡಾಪುನಂಚಿನ ಧಾರ್ಮಿಕ ಮೌಲ್ಯನ ಒರಿಪುನಂಚಿನ ಕೆಲಸ ಮನ್ಪುನ ಬಾರಿ ಅಗತ್ಯ ಉಂಡು ನಮ್ಮ ಜೊಲಕ್ಲೆಗೆ ಅವಿನ ತಿರುಪವನಂಚಿನ ಜೋಕ್ಲೆಗೆ ಆ ಮನದಟ್ಟು ಮನ್ಪುನಂಚಿನ ಜೋಕಲ್ನ ಬದುಕಿಗೆ ನಮ್ಮ ಸಂಸ್ಕಾರ ಕುರುಪುನಂಚಿನ ಕಾರ್ಯಕ್ರಮನೇ ನಿಜವಾಯಿನಂಚಿನ ಜೀವನದ ಬದ್ಧತೆ ನಮ್ಮ ಜೋಕುಲು ನಿಜವಾಯಿನಂಚಿನ ಸಂಪತ್ತು ನಮ್ಮ ಪನ್ಪ ನಮಕ್ಕೆ ನಮ್ಮಂತಿನ ಸಂಪತ್ತು ಶೇಖರ್ ಶೆಟ್ರು ಮಂತಿನ ಈ ಕಟ್ಟಡ ಭೂಮಿ ಮಣ್ಣು ಅತನ ಆರು ಮಂತಿನ ವ್ಯವಹಾರ ಒಂದು ಸಂಪತ್ತತ್ತು ಆರ್ನ ನಿಜವಾದ ಸಂಪತ್ತೇರು ಜೋಕುಲು ಆ ಜೋಕುಲು ಈ ಸಂಪತ್ತನ್ನು ಸರಿಯಾದ ಸದ್ವಿನಿಯೋಗ ಮಂತದು ಅಪ್ಪೆಮ್ಮನ ಕೀರ್ತಿಗಕ್ಲು ಬಾಜನೆರಾದು ಅಪ್ಪೆಮ್ಮನ ಪುದರ್ಡು ಈ ಸಂಸ್ಥೆ ಒರಿಯೊಂದು ಬೆಳಗೊಂದು ಪೊಂಡ ಐದು ಮಿತ್ತು ಸಂಪತ್ತದಾದ ಅವು ಜೋಕುಲೇರ್ದೆ ಆವಡತ್ರೆ ಇನಿ ನಮ್ಮ ಜೋಕುಲಿನ ಬಗ್ಗೆನೇ ನಮಗೆ ಅವಲೋಕನ ಮಂತುಂಡ ನಮ್ಮ ಸ್ಥಿತಿಗತಿ ನಮ್ಮ ಅವಲೋಕನ ಮಂತುಂಡ ಋಣಾತ್ಮಕವಾಯಿನಂಚಿನ ದೌರ್ಬಲ್ಯವೇ ಹೆಚ್ಚೊಂದು ಉಂಡಿನಿ ಸಮಾಜದ ನಮ್ಮ ಧನಾತ್ಮಕವಾದ ಯೋಚನೆ ಮನ್ಪೋಡು ಧನಾತ್ಮಕವಾದ ಜನಕಳ ಬೆರೆಯೋಡು ಧನಾತ್ಮಕವಾದ ನಮ್ಮ ಎಡ್ಡೆನ ತೆರೆಯೋ ನೋಡು ಈ ಚಿಂತನೆ ಇನ್ನಿತ ಸಮಾಜದ ಭಾರಿ ಅಗತ್ಯ ಉಂಡು ಯಾನ್ ಪನ್ಪುನಿ ಒಂಜಿ ದೇಶಡು ಒಂಜಿ ಬ್ರಾಹ್ಮಣ್ಯ ರೆಡ್ ಸಂತೇರು ಮೂಜಿನೇ ಒಂಜಿ ಇಲ್ಲಡು ಗ್ರಹಿಣಿ ಒಂದು ದೇಶದ ನಮ್ಮ ಮಲ್ಲ ಅಡಿಪಾಯ ಒಂದು ಸುಸ್ಥಿತಿಡುತ್ತು ಪೋಡು ಒಂದಿತ್ತ ಮೂಜಿಲ ತತ್ತಂಡ ಈ ದೇಶ ಗವನತೆ ಅಂತೂ ಖಂಡಿತ ಬ್ರಾಹ್ಮಣ್ಯ ಪಂಡ ಬ್ರಹ್ಮಜ್ಞಾನಿಯಾದವ ಬ್ರಾಹ್ಮಣ್ಯಡು ಭಾರಿ ಅರ್ಥ ಉಂಟು ಬ್ರಾಹ್ಮಣ್ಯಡು ಸಾತ್ವಿಕವಾಯಿನಂಚಿನ ಮೌಲ್ಯ ಬದ್ಧತೆ ಉಂಡು ಬ್ರಾಹ್ಮಣ್ಯಡು ಸಮೃದ್ಧಿದ ನೆಲೆ ಉಂಡು ಬ್ರಾಹ್ಮಣ್ಯಡು ಯೋಗ ಭಾಗ್ಯ ಕೊರ್ಪುನ ಫಲತ ಶಕ್ತಿ ಉಂಡು ಅವೇ ಸಂತೇರು ಕನಕ ಕಾಂಚನ ಕೀರ್ತಿ ಬುಡ್ದು ವೈಕಲ ಆಕರ್ಷಿತರಾವಂದೆ ಅಕಲ್ನ ಜೀವನ ತ್ಯಾಗ ಬೊಕ್ಕ ಒವ್ವೇ ಒಂಜಿ ಅಪೇಕ್ಷೆ ಪಡಂದೆ ಒವ್ವೇ ಒಂಜಿ ವ್ಯಾಮೋಹಗ ಅಕುಲು ಬಲಿಯಾವಂದೆ ಇತ್ತಂಡ ಅವು ನಿಜವಾಯಿನಂಚಿನ ಸಂತನ ಜೀವನ ಆಗ ಪೂರ ಲೋಕದ ಪೂರಾ ಜನಕುಲ್ಲ ಲೋಕದ ಪೂರಾ ಜೀವರಾಶಿಲ ಅಕ್ಲಿಗೊಂಜಿ ದುಡ್ಡಿತ್ತಿನ ಒಂಜಿ ಬಡವೆ ಒಂಜಿ ಬಲ್ಲಿದೆ ಒಂಜಿ ಪನ್ಪುನ ಭೇದ ಭಾವ ಇತ್ತಂಚಿನ ಸನ್ಯಾಸ ಧರ್ಮ ಇನಿ ಅವು ಎಂಚೋಂಡು ನಮಗೂ ಗೊತ್ತುಂಡು ಗ್ರಹಿಣಿತ್ವ ಒಂಜಿ ಮುತ್ತೈದೆ ಆಯ್ನಾಲು ಒಂಜಿ ಗ್ರಹಿಣಿ ಆಯ್ನಾಲು ಆಳು ನಿಜವಾಯಿನಂಚಿನ ಇಲ್ಲದ ಬೊಲ್ಪು ಇಡೀ ಇಲ್ಲದ ಅಭ್ಯುದಯ ಅಭಿವೃದ್ಧಿ ಪುನಿ ಆಲ್ಡ ಐಕೆ ನಮ್ಮ ಪೂರ್ವಜರು ಒಂಜಿ ಪಂಚಸೂತ್ರಲು ಕೊರಿಯರು ಯಾನೊಂಜಿ ಮಹಾಲಕ್ಷ್ಮಿ ಆರಾಧಕ್ಕೆ ಅದು ಪನ್ನೊಂದುಲ್ಲೆ ಒಂಜಿ ಮುತ್ತೈದೆ ಆಯ್ನೆಲೆಗೆ ನಿಜವಾಯಿನಂಚಿನ ಸಂಪತ್ತು ಐನ ಬಗೆ ಒಂಜಿ ಅನ್ನ ಅರಸಿನ ಕುಂಕುಮದ ಸೌಭಾಗ್ಯ ಮೂಗುತಿ ತಾಳಿ ಕಾಜಿ ಕಾರೊಂಗಿಲ ಈ ಹಾಲಿಡೇನೇನು ದಾಯ ಪನ್ಪ ಪಂಡ ಎಲ್ಲ ಮದ್ಮ್ಯಾಪನಕ್ಲೆಗೆ ಅತ್ತಂಡ ಆ ಸೌಭಾಗ್ಯ ಒಲಿದು ಬರ್ರೆ ಅನುಗ್ರಹ ಮನ್ಪೋಡ ಆ ಮಹಾಲಕ್ಷ್ಮಿ ಪನ್ಪನ ಉದ್ದೇಶ ಇನಿ ಕುಂಕುಮ ಇಜ್ಜಿ ಅಪ್ಪೆಲ್ಲನ ಮುಂಗೋಡು ಕುಂಕುಮ ತೋಜುಜಿ ಪೂರಾ ಸ್ಟಿಕ್ಕರ್ ಅವಿನ ಇತ್ತಿನ ಗೋಡೆಡು ಇತ್ತಿನ ಬಾಕಿಲೆಡು ಇತ್ತಿನ ಓಲೋಲು ಪತ್ತಾದು
ಕಂಡನೆಗ್ಲ ಸ್ಥಿತಿ ಇಜ್ಜಿ ಜೋಕ್ಲೆಗ್ಲ ಪರಿಸ್ಥಿತಿ ಅಡ್ಡೆ ಇಜ್ಜಿ ಇಂಚಿನ ಪೂರ ಪರಿಸ್ಥಿತಿ ಅಂಚೆ ಅದು ಪುನಗ ಅರಸಿನ ಕುಂಕುಮಡು ಬಾರಿಯತ್ ಸೌಭಾಗ್ಯದ ಶಕ್ತಿ ಉಂಡು 3 ಗಂಟೆ ರಾತ್ರಿಡು ಅರುಣೋದಯ ಅನಗ ಆ ಕುಂಕುಮದ ಅರಸಿನ ಕುಂಕುಮ ಪಾಡುನ ಜಾಗೆ ಆಂಜೋಲು ಗಂಧ ಅಂಚನೆ ಭಸ್ಮಧಾರಣೆ ಮನ್ಪುನಂಚಿನ ಜಾಗೆನ ತ್ರಿಪುಟಿ ಎಂದು ಪನ್ಪೇರು ಮುಂಡಾನ ಐಟ್ ಅರುಣೋದಯದ ಪ್ರಭೆ ಈ ಭೂಮಿಗೆ ಆಕರ್ಷಣೆ ಆದ ಅವು ನಮ್ಮ ತೇಜಸ್ಸು ನಮ್ಮ ಇಡೆಗೆ ಸ್ಪರ್ಶ ಆಗಿ ಕೂಡಲೇ ನಮ್ಮ ದೇಹದಲ್ಲೂ ಇತ್ತಿನಂಚಿನ ತೇಜಸ್ಸು ಬಕ್ಕ ವರ್ಚಸ್ಸದ ಪ್ರಕಾಶನ ಕೊರ್ಪುನಂಚಿನ ಶಕ್ತಿ ಆ ಬಾಗಡುಪು ಐಕೆ ಅರಸಿನ ಕುಂಕುಮನ ಪಾಡುನಂಚಿನ ಸಂದೇಶ ಉಂಡು ಒಂಜಿ ಸೌಭಾಗ್ಯವತಿ ಆಯ್ನಂಚಿನ ಪೊಂಜವು ಅಲ್ಲಿ ಮಹಾಲಕ್ಷ್ಮಿ ಮಾಕಾಡಿ ಮಹಾಸರಸ್ವತಿ ತ್ರಿಗುಣಾತ್ಮಕ ಆಯ್ನಂಚಿನ ಆ ಮೂಜಿ ಶಕ್ತಿ ಇಚ್ಛಾಶಕ್ತಿ ಕ್ರಿಯಾಶಕ್ತಿ ಜ್ಞಾನಶಕ್ತಿನ ಅಪ್ಪನ ಅನುಗ್ರಹ ಅಂಡ ಆ ಇಲ್ಲಡು ಗೃಹಿಣಿಯಾದ ಮುತ್ತೈದೆಯಾದ ಆ ಇಲ್ಲದ ಪಾವಿತ್ರತೆ ಬೊಕ್ಕಲಾತಿ ಹೆಚ್ಚದು ಸಮೃದ್ಧಿಗೆ ಕಾರಣ ಆಪೋಣ ಅಂಚನೆ ಎದುರು ಎತ್ತಿನಂಚಿನ ತುಳಸಿ ಕಟ್ಟೆಗೆ ತುಳಸಿಗೆ ನೀರು ಮೈಪುನ ಆ ದೈಕ ನೀರು ಮೈಪುನಂಚಿನ ಸಂದೇಶದಾದ ಪಂಡ ಒಂಜಿ ಮುತ್ತೈದೆ ಆ ಕುಟುಂಬಡು ಏತೋ ಆತ್ಮಲು ಉಂಡ ಆ ಆತ್ಮಲು ಬೊಕ್ಕ ಒಂಜಿ ಪರಂಧಾಮಗ ಸೇರರುಂಡು ಕಡೇತ ಕಾಲಡು ಆ ಸೇರುನ ಆ ಒಂಜಿ ಸುಸೂತ್ರವಾದ ಸೇರಿದು ಅವು ವೈಕುಂಠವಾಸಿ ಆಯ್ನಂಚಿನ ಶ್ರೀಮನ್ನಾರಾಯಣನ ವೈಕುಂಠಗ ಆತ್ಮ ಸೇರುಡು ಪನ್ಪುನಂಚಿನ ಸಂದೇಶ ಕೊರ್ಪುನಂಚಿನ ಒಂಜಿ ಸಾಧನೆ ದಿನೋಲ ಅಪ್ಪೆಲ್ಲು ತುಳಸಿಗೆ ನೀರು ಮೈಪುನಂಚಿನ ಸಂಸ್ಕಾರ ಅಂಚನೆ ತಾಳಿ ಬಾರಿಯಾತ್ ಮೂಗುತಿ ಅವು ಬಾರಿಯಾತು ಪಾವಿತ್ರತೆ ಇತ್ತಿನಂಚಿನ ಇನ್ನು ಏತೋ ಅಪ್ಪೆಲ್ಲು ಕೇನ್ನಗ ದಾನೆ ಮಗಲಿಗೆ ಮುಂಕೊಟ್ಟೆ ಮಂತದ್ದು ಜರ್ ದಾಲೆಜ್ಜಾಲ್ ಕಾಲೇಜಿಗೆ పోవాడు ಒಡನೆ పోవాడు ಎಂಚನೆ ವಿದ್ಯಾರ್ಜನೆ ಮನ್ಪಾಡು ಮೂಗುತಿ ಪನ್ಪುನ ಜ್ಞಾನದ ಶಕ್ತಿ ತಿನಂಚಿನ ಸರಸ್ವತಿ ಅನುಗ್ರಹ ಮನ್ಪುನಂಚಿನ ಸರಸ್ವತಿ ಒಲಿನಂಚಿನ ಮೂಗುತಿಡು ಪುರಂದರದಾಸರು ಶ್ರೀನಿವಾಸ ನಾಯಕ ಆದುಪ್ಪುನಗ ಬಾರಿ ಜಿಪುಣೆ ಆದಿತ್ಯರು ವಜ್ರದ ವ್ಯಾಪಾರಿ ಆದಿತ್ಯರು ಬೊಡಿತಿನಾಥ ಸಂಪತ್ತಿತ್ತನು ದಾನ ಮನ್ಪುನ ಬುದ್ಧಿ ಜಾಂಡ ಒಂಜಿ ದಿನ ದೇವರೇ ಶ್ರೀಮನ್ನಾರಾಯಣನೇ ಯಾರೇನು ಪರೀಕ್ಷೆ ಮನ್ಪರೆ ಬತ್ತೇರು ಬತ್ತದ ಪಂಡೇರು ಒಂಜಿ ಬ್ರಾಹ್ಮಣ ರೂಪೋಡು ಬತ್ತದು ಎನ್ನ ಬಾಲೆಗೆ ಉಪನಯನ ಯಾರಂಡು ಎಂಕ್ ಸಾಯ ಮನ್ಪೋಡೊಂದು ಶ್ರೀನಿವಾಸ ನಾಯಕೆ ಜಿಪುಣೆ ಆರು ದಾನ ಬನ್ಪುನ ಬುದ್ಧಿ ಜಾಂಡು ಎಲ್ಲೆ ಬಲ ಅಂದ ಪಂಡದು 15 ದಿನ ನಲಿಪಾವೇರು ಕಡೆಕ್ ಅವೇ ಬ್ರಾಹ್ಮಣ ವೇಷಡು ಬತ್ತಿನಂಚಿನ ದೇವೇರು ಸೀದಾ ಶ್ರೀನಿವಾಸ ನಾಯಕನ ಇಲ್ಲಡೆ ಪೋಯರು ಸರಸ್ವತಿ ದೇವಿ ಪನ್ಪುನಾರ್ನ ಬೊಲಿದ ಕೇನ್ವೇರು ಎನ್ನ ಬಾಲೆಗೆ ಉಪನಯನ ಮನ್ಪರೆ ದುಡ್ಡಿಜ್ಜಿ ಬಾರಿ ಕಷ್ಟಡಲು ಉಪನಯನ ಮನ್ಪರೆ ಸಾಕಾರ ಮನ್ಪೋಡನು ಅಪಗಾಲು ಕೊರ್ಪುನ ಹಕ್ಕಲು ಜೀವನಡು ಓವುಲ ಇಜ್ಜಾಂಡು ಜಿಪುಡೆ ಆದಿತ್ಯನಂಚಿನ ಶ್ರೀನಿವಾಸ ನಾಯಕ ಪೂರ ಗೊತ್ತಿತ್ತಂಡು ಅಂಚೆ ಅದು ಪುನಃ ತನ್ನ ಮೂಗುತ್ತಿನ ದೆತ್ತದು ನನ್ನ ಆ ಬ್ರಾಹ್ಮಣಗೆ ದಾನ ಮನ್ಪೇರು ಆ ಬ್ರಾಹ್ಮಣೆ ಆ ಮೂಗುತ್ತಿನ ದೆತ್ತೊಂದು ಸೀದಾ ಶ್ರೀನಿವಾಸ ನಾಯಕನ ಅಂಗಡಿಗೆದ ಬಾಕಿಲಿಗೆ ಪೋದು ಇನ್ನೇನು ಎಂಕ್ ದೀದು ಎಂಕ್ ಕಾಸು ಕೊರಡು ಪನ್ನಗ ಒಂದು ತೂನಗಾರನ ಬೊಡೆದಿನ ಅಂದು ಗೊತ್ತಾಪುಂಡು ಅವೇನು ಪೆಟ್ಟಿಗೆ ಹಿಡ್ದಿದ್ದು ಬೀಗ ಪಾಡ್ದು ಸೀದಾ ಇಲ್ಲಡೆ ಬರ್ಪೇಳು ಇಲ್ಲಡೆ ಬಂದಾಗ ಜೋರು ಮಂತೊಂದೇ ಬರೊಂದುಲ್ಲೇರು ಪಿದೆ ಹಿಡ್ದು ಒಂದು ಕೇನೊಂದುಂಡು ಸರಸ್ವತಿ ದೇವಿ ವಿಷತ ಬಟ್ಟಲ್ಡು ವಿಷದ ತಂದ್ರೆ ಪೋನಗ ಈ ಮೂಗುತಿ ಬೂರುಂಡು ಅಂಚೆನೆ ಬತ್ತದು ಮೂಗುತಿನ ಕಂತು ಕೊರ್ಪಲ್ ಬಲ್ತೊಂದು ಬರ್ತದೆ ಅಲೆಗ್ಲ ಆಶ್ಚರ್ಯ ಆಪುಂಡು ಶ್ರೀನಿವಾಸ ನಾಯಕೆ ಪೆಟ್ಟಿಗೆಡ್ದಿತ್ತಿನಂಚಿನ ಮೂಗುತಿ ಇಡೇಂಚ ಬತ್ತನೊಂದು ಕೂಡ ಬಲ್ತೊಂದು ಪೋದು ತೂನಗ ಪೆಟ್ಟಿಗೆಡು ಮೂಗುತೀಚಿ ಅಲ್ತುರ್ಲ ಬತ್ತದು ಸರಸ್ವತಿ ದೇವಡಕ್ಕೇನು ದಾದ ಮಂತ ಏನು ಅಪ್ಪಗಾಲ್ ಪನ್ಪಲ್ ನಮ್ಮ ಈತುಪುರ ಸಂಪತ್ತು ಮಂತಾರೆ ದಾನ ಧರ್ಮದ ಬುದ್ಧಿ ಎರಡು ಇಜ್ಜಾಂಡು ಐಕೆ ದೇವರೇ ಬತ್ತದ ಪರೀಕ್ಷೆ ಮಂತೇರು ಪನ್ನಗ ಆರೆ ಕಡೆಗೆ ಪುರಂದರದಾಸರಾದು ಇಲ್ಲಿ ಇಲ್ಲಡು ಹರಿನಾಮ ಸಂಕೀರ್ತನೆ ಮಂತದ್ದು ಇಲ್ಲದ ಆ ಹರಿನಾಮ ಸಂಕೀರ್ತನೆದೊಟ್ಟಿಗೆ ಕಲಿಯುಗಡು ಇತ್ಯಾಪುನಂಚಿನ ಯಥೋ ಚರಿತ್ರೆನು ನಾಮ ಸಂಕೀರ್ತನೆ ಪನ್ನಿನಂಚಿನ ಮಹಾದಾಸಿರಾಯರು ಅಂಚೆನೆ ಮೂಗುತಿಡ್ಲ ಆತ ಮಹತ್ವ ಉಂಡು ಇನ್ನೇನು ಅರ್ಥ ಮಂತೊಂದು ಈ ಸೌಭಾಗ್ಯನ ಒರಿಪುನಂಚಿನ ಕೆಲಸ ನಮ್ಮ ಇಡೀ ಸಮಾಜದ ಮನ್ಪುನಂಚಿನ ಅಗತ್ಯತೆ ಉಂಡು ನಮ್ಮ ಮನ್ಪುನಂಚಿನ ಪೂಜೆ ಪುರಸ್ಕಾರ ನಿಕಲು ಇಲ್ಲಡು ಒವೇ ಪೂಜೆ ಮನ್ಪುಲೆ ಆಯ್ತ ಪೂರ ವಿಚಾರನ ತೆರೆಯುನಂಚಿನ ಪ್ರಯತ್ನ ಮನ್ಪುಲೆ ನಮ್ಮ ಹಿಂದೂ ಸಮಾಜದ ಪ್ರತಿ ಇಲ್ಲಡ್ಲ ಗಣಹೋಮ ಆಪುಂಡು ಪ್ರತಿ ಇಲ್ಲಡ್ಲ ಆಪುಂಡು ಅಂಡ ಗಣಹೋಮದ ಬಗ್ಗೆ ಎರಡಕ್ಕೆಂಡ ದಾದ ಗೊತ್ತುಂಡು ಧಾಲ ಗೊತ್ತುಜಿ ನಮಗೆ ಒಂಜಿ ಗಣಹೋಮಗ ಅಷ್ಟದ್ರವ್ಯ ಪನ್ಪುನಂಚಿನ ಹೆಣ್ಮ ಬಗೆತ ಸುವಸ್ತನ ಪಾಡ್ದು ಗಣಹೋಮ ಮನ್ಪ ಐಕ್ ಶುದ್ಧ ನೆಯ್ಯಿನ ಪಾಡುವ ಅವು ಪೆತ್ತದ ನೆಯ್ಯಿ ಆವಡು ಬೇತೆ ಓಲ ನೆಯ್ಯಿ ಅವಳ ಕಂಜಿ ಎತ್ತಿನ ಪೆತ್ತದ ನೆಯ್ಯಿ ಆವಡು ಒಂದು ಶಾಸ್ತ್ರ ಪನ್ಪುಂಡು ಅವೇನು ನಮ್ಮ ಪಾಡುವ ನಮ್ಗೆ ದಾದ ಗೊತ್ತು ದಾಲ ಗೊತ್ತುಚಿ ಈ ಧೂಮ ಲಕ್ಕನಾಗ
ಈ ಧೂಮಾಡು ಪ್ರಭಾವ ವಲಯ ಅಂದು ನಮ್ಮ ಇಲ್ಲದೊಲೆ ಒಂಜಿ ಪ್ರಭಾವ ವಲಯ ಪುಟ್ಟುಣು ಆ ಯಾಗರದ ಹತ್ರ ಆ ಹೋಮರದ ಹತ್ರ ಆ ಪ್ರಭಾವ ವಲಯ ಇಲ್ಲದ ಪರಿಶುದ್ಧತೆಯನ್ನು ಮನ್ಪುಣು ಬೊಕ್ಕ ಇಲ್ಲಡು ಒವ್ವೇ ಒಂಜಿ ಆಸುರಿ ಶಕ್ತಿ ಇಲ್ಲದೊಲೆ ಪ್ರವೇಶ ಆತ ಒಂದು ಲೆಕ್ಕ ಸಾತ್ವಿಕ ಗುಣದ ಶಕ್ತಿನ ಪ್ರಭಾವ ವಲಯ ಕನಪುನೇರ್ದ ಹತ್ರ ಆ ಪ್ರತಿ ವರ್ಷ ನಮ್ಮ ಗಣಹೋಮಯ ಬಂದ್ಪೋಡು ಪನ್ಪುನ ವಿಚಾರ ಉಂಡು ಆಯ್ಕೆ ಪಾಡುನ ಎನ್ಮ ವಸ್ತುಡು ಬೇತೆ ಬೇತೆ ರೀತಿದ ಆಯ್ತ ತತ್ವಲು ಆಯ್ತ ಸತ್ವಲು ಉಂಡು ಆ ನಿಟ್ಟಿಡು ಅವೇನು ಮನ್ಪುನಂಚಿನ ಉದ್ದೇಶದ ಮೂಲ ಭಾರಿ ಆತುಂಡು ಇನ್ನೆಲ್ಲ ಪ್ರತಿ ಒಂಜಿ ಭಟ್ರಡದಕ್ಕೂ ನಿಕ್ಲು ಕೇನೆ ಒಂಜಿ ಪೂಜೆ ಮನ್ಪುನಾಗ ಸತ್ಯನಾರಾಯಣ ಪೂಜೆದ ಕಲಶದ ಮಹತ್ವದಾದ ದುರ್ಗಾ ಪೂಜೆದ ಐನಾವರ್ತಿದ್ದು ದೀಪ ಪತ್ತಾವನಿದಾದ ಇನ್ನೇನು ಪೂರ ಸ್ಪಷ್ಟ ಅಕ್ಕಡ ಕೇನದ ಪೂಜೆ ಮನ್ಪಾಲೆ ಅವೇನು ಅರ್ಥ ಮಂತ ಒಂದು ಪೂಜೆ ಮನ್ಪಲೆ ನಿಕ್ಲ ದೇವಸ್ಥಾನ ಒಪ್ಪು ಭಜನಾ ಮಂದಿರ ಒಪ್ಪು ದೇವಸ್ಥಾನದ ಗರ್ಭಗುಡಿಡುಪ್ಪುನಂಚಿನ ದೇವೇರ್ನ ಮೂರ್ತಿ ಪಾಣಿಪೀಠ ಶಿಖರ ಅಂಚನೆ ಪಾದುಕೆ ಇನ್ನೇನು ಪೂರ ಒಂಜಿ ನರಮಣೆನ ಉಂಗುಷ್ಟೋಡು ತರೆಮುಟದ ಶಕ್ತಿ ಆ ದೇವಸ್ಥಾನದ ಗರ್ಭಗುಡಿಟುಪ್ಪು ನೆನಪುದಿದೆ ಮಿತ್ತದ ಕಲಶರದ ಬತ್ತಿನ ತೀರ್ಥದ ಪಾದುಕೆ ಮುಟ್ಟ ನಮ್ಮ ಉಲ ಎಂಚೆ ಜೀವಲು ಉಂಡ ಅಂಚೆನೆ ಆ ದೇವಸ್ಥಾನದೊಲೆಲ ಒಂಜಿ ಜೀವಶಕ್ತಿ ಇಪ್ಪುಂಡು ಐಕ್ ಪಾಣಿಪೀಠಲ ಪ್ರಕೃತಿ ಬೊಕ್ಕ ಪುರುಷನ ಸಂದೇಶ ಕೊರ್ಪುನಂಚಿನ ವಿಗ್ರಹ ಇದಕ್ಕೆ ಪ್ರಕೃತಿದ ಸಂಬಂಧ ಒಪ್ಪುಂಡು ಇನ್ನೇನು ಪೂರ ನಮ್ಮ ಅರ್ಥ ಮಂತೊಂದು ಇಂಚಿನ ತಾತ್ಪರ್ಯನ ಬುಲೆಪ ಒಂದು ಇನಿಯಾಪುನಂಚಿನ ಕಟೀಲ್ದಪ್ಪೆ ಉಳ್ಳಾಲ್ತಿನ ಈ ಯಕ್ಷಗಾನ ಕಲಾ ಸೇವೆ ಭಾರಿ ವರ್ಷದ್ದು ಶೇಖರ್ ಶೆಟ್ಟರು ತನ್ನ ಸಂಪತ್ತಿಡ ಒಂಜೀತ್ ಅಪ್ಪೆನ ಕಲಾರಾಧನೆಗೆ ಕೊಡ್ತೀನಂಚಿನ ಒಂಜಿ ಸದ್ಭಾವನೆ ಅವು ನಿಜವಾದ ಸಮೃದ್ಧಿಗೆ ಕಾರಣ ಆತನು ಬಹುಶಃ ವ್ಯವಹಾರ ಕ್ಷೇತ್ರ ಉದ್ಯಮ ಕ್ಷೇತ್ರ ನನ್ನಲಾತ ಬೆಳಗದು ಬರಡು ಬೊಕ್ಕ ಭಕ್ತಾದಿಲ್ದ ಎಂಕಲ ಕೊಂಡೇವರುಡು ನಿತ್ಯಾನಂದ ವಿದ್ಯಾಪೀಠಡು ಎಲ್ಲಂಜಿ ಫೆಬ್ರವರಿ 17 ಮಾಡಿದು 24 ತಾರೀಕು ಮಟ್ಟ ಸೋಮಯಾಗ ಉಂಡು ಭಾರಿ ಅಪರೂಪದ ಯಾಗ ಭಾರಿ ವಿಶೇಷವಾಯಿನಂಚಿನವಾಗ ಭಾರಿ ನಿರಾಡಂಬರವಾಯಿನಂಚಿನ ಒಂಜಿ ಯಾಗ ಇನ್ನೇನು ಪೂರ ನಿಖಲು ಕೃತಾರ್ಥರಾವಡು ಪ್ರತಿಯೊರಿಲ ಈ ಯಾಗ ಸಂಪನ್ಮೂಲಡು ಭಾಗವಹಿಸಿದು ನಿಖಲೆಗೆ ದೇವರು ಪೂರಾ ಕಡೆ ಇಟ್ಲ ಯಾನ್ ಪನ್ಪುನಿ ನೀ ಮೂಲಿತ್ತಿನಕಲು ಪ್ರತಿ ನಿಖಲ್ನ ಇಲ್ಲಿ ಇಲ್ಲಡು ನಿಖಲ್ನ ಪರಿಸರ ಭಜನಾ ಮಂದಿರ ದೇವಸ್ಥಾನಡು ಓಲು ಕಾರ್ಯಕ್ರಮ ಮಂಡಲ ನಮ್ಮ ಪನ್ಪುನ ಭಾವನೆಡು ಭಾಗವಹಿಸಲೇ रक्षकरो जगदम्बा भवानी रक्षकरो जगदम्बा भवानी निशिदिन गाओ अम्बा अम्बा निशिदिन गाओ अम्बा अम्बा
रक्षकरो जगदम्बा भवानी रक्षकरो जगदम्बा भवानी वर्णविवर्ण में विरने वाणी वर्णविवर्ण में विरने वाणी वर्णविवर्ण में विरने वाणी वर्णविवर्ण में विरने वाणी सौद भुवन में तू महारानी सौद भुवन में तू महारानी रक्षकरो जगदम्बा भवानी रक्षकरो जगदम्बा भवानी निशिदिन गावो अम्बा अम्बा निशिदिन गावो अम्बा अम्बा रक्षकरो जगदम्बा भवानी रक्षकरो जगदम्बा भवानी अंतर्मातु अंतर्यामी अंतर्मातु अंतर्यामी अंतर्मातु अंतर्यामी अंतर्मातु अंतर्यामी विश्वस्वरूपिणी विश्वसमानी विश्वस्वरूपिणी विश्वसमानी रक्षकरो जगदम्बा भवानी रक्षकरो जगदम्बा भवानी निशिदिन गावो अम्बा अम्बा निशिदिन गावो अम्बा अम्बा रक्षकरो जगदम्बा भवानी रक्षकरो जगदम्बा भवानी ಶೇಖರ್ ಶೆಟ್ನ ಈ ಉದ್ಯಮ ಕ್ಷೇತ್ರ ನನಾತೆ ಈ ವಾಲಡೆ ಎಡ್ಡೆ ರೀತಿಯ ಸತ್ಕರ್ಮ ಮಂತದೆ ಎಡ್ಡೆ ರೀತಿಯ ಸತ್ಫಲನೆ ಈ ದೇಶದ ಸಮಸ್ತ ಪ್ರಜೆಗಳಿಗೆ ಆ ದೇವಿ ಅನುಗ್ರಹ ಮನ್ಪಡೆ. ಜನನ ಅದು ನಮ್ಮ ಆಯ್ಕೆ ಅಲ್ಲದ ಘಟನೆ, ನಮ್ಮ ಮರಣ ಅದು ನಮ್ಮ ಅಧೀನದಲ್ಲಿ ಇಲ್ಲದ ಅಂತ್ಯ. ಆದರೆ ನಮ್ಮ ಜೀವನ ಮಾತ್ರ ಅದು ನಾವೇ ರೂಪಿಸಿಕೊಳ್ಳುವಂಥ ಬದುಕು ಪಯಣ ಅಂತಕ್ಕಂಥ ಮಾತನ್ನು ಹೇಳ್ತಾರೆ. ಬಹುಶಃ ಸ್ವಾಮೀಜಿಯವರು ಬಹಳಷ್ಟು ನಮ್ಮ ನಾಡಿನ ಬಗ್ಗೆ, ಸಂಸ್ಕೃತಿಯ ಬಗ್ಗೆ, ಸಂಸ್ಕಾರದ ಬಗ್ಗೆ ಮನದಟ್ಟಾಗುವ ಹಾಗೆ ನಮಗೆ ಮನನ ಮಾಡಿಕೊಟ್ಟಿದ್ದಾರೆ. ಬಹುಶಃ ಅವರು ನೋಡುವಾಗ ಮತ್ತೆ ಮತ್ತೆ ನೋಡುವಾಗ ಬಹಳಷ್ಟು ನನಗೆ ಖುಷಿ ಆಗ್ತದೆ. ಹೋದಲ್ಲೆಲ್ಲ ಈ ನಾಡಿಗೆ ಜಾತಿ ಮತ್ತು ಪಂಥವನ್ನು ಮೀರಿ ನಿಲ್ತಕ್ಕಂಥ ಸಂತರು ಬೇಕು. ಅದಕ್ಕೆ ಒಂದು ಕಡೆ ಹೇಳ್ತಾರೆ, ಯೇಸು ಸಂತರು ಎನಿತು ಶರಣರು ಜ್ಞಾನ ಬೀಜವ ನೆಟ್ಟರು, ರಾಮ ರಾಜ್ಯದ ಕನಸು ಕಾಣುತ್ತಾ ದೇಹ ಬಿಟ್ಟ ಮಹಾಂತರೆನ್ನುವಂತೆ ಹೇಳ್ತಾರಲ್ಲ. ತ್ಯಾಗರಾಜರ ಗಾನ, ವಾಲ್ಮೀಕಿ ಕವನ, ರಾಮನ ಡೀಟನೆಲ, ಭೀಮನು ಸುರಿದ ಗಾಳಿ, ವ್ಯೋಮದಿ ಭಗೀರಥಂ ತಂದ ಸುರತಟಿನಿ, ಸೋಮನ ಪೆತ್ತ ಕೆಡಲ್. ಇಂಥ ಹಿರಿಮೆಗರಿಮೆ ಉಳ್ಳಂಥ ನಾಡು, ಅದಕ್ಕೆ ಪೂರಕವಾಗಿ ನಮ್ಮನ್ನು ಕೈ ಹಿಡಿದು ಮುನ್ನಡೆಸುವಂಥ ಇಂಥ ಸಂತ ಶ್ರೇಷ್ಠರು, ಶರಣ ಶ್ರೇಷ್ಠರು, ವಚನ ಶ್ರೇಷ್ಠರು, ವೈದಿಕ ಶ್ರೇಷ್ಠರು ಸ್ನೇಹಿತರೆ. ಹೇಳ್ತಾರೆ ಬದುಕ ಪಯಣ ಅದು ಮಸಣ್ಣವ್ರಿಗೆ ಮಾತ್ರ ಅಲ್ಲ, ಅದರಾಚೆ ಒಂದು ಪಾರಮಾರ್ಥಿಕ ಪಯಣ ಕೂಡ ಇರ್ತಾರಂತೆ. ಜ್ಞಾನಿಗಳದಕ್ಕೆ ಹೇಳ್ತಾರೆ, ಹುಟ್ಟುತ್ತೇನು ತರಲಿಲ್ಲ, ಸಾಯುತ್ತೇನು ಒಯ್ಯಲಿಲ್ಲ, ಸುಟ್ಟು ಸುಟ್ಟು ಸುಣ್ಣದರಳು ಆಯ್ತು ಈ ದೇಹ, ಹೊಟ್ಟೆ ಬೋಲು ಕೆಟ್ಟದೆಂದು ಎಷ್ಟು ಕಷ್ಟ ಮಾಡಿದರೂ ಬಿಟ್ಟು ಹೋಗುವಾಗ ಬೊಟ್ಟು ಬಟ್ಟೆ ಕಾಣದು ಎನ್ನುವಂತೆ ಆಕಸ್ಮಿಕ ಹುಟ್ಟು ಮತ್ತು ಅನಿವಾರ್ಯ ಸಾವಿನ ನಡುವೆ ಮನುಷ್ಯ ಬದುಕಿದ ಬಗ್ಗೆ ಹೇಗೆ, ಸಾಮಾಜಿಕವಾಗಿ ಆತ ತನ್ನನ್ನು ಬಿತ್ತರಿಸಿಕೊಂಡ ಬಗ್ಗೆ ಹೇಗೆ, ಆಧ್ಯಾತ್ಮಿಕವಾಗಿ ಆತನ ಚಿಂತನೆ ಏನು, ಸಾಂಸಾರಿಕವಾಗಿ ಆತನ ನಡೆನುಡಿ ಎನ್ನುವುದನ್ನು ಈ ಸ್ವಾಮೀಜಿಯವರು ಪುನರಪ್ಪಿ ನಮಗೆ ಮನದಟ್ಟು ಮಾಡಿಕೊಟ್ಟಿದ್ದಾರೆ. ಹಾಗಾಗಿ ಶೇಖರನವರು ಬಹಳ ದೊಡ್ಡ ಇವತ್ತೊಂದು ವಾಣಿ ಸಭಾಂಗಣದ ಉದ್ಘಾಟನೆಯನ್ನು ಮಾಡಿದ್ದಾರೆ.
ನನ್ನ ಸೌಭಾಗ್ಯ ಅಂತ ಭಾವಿಸ್ತೀನಿ. ನನಗೆ ಗೊತ್ತಿರಲಿಲ್ಲ ಇಲ್ಲಿ ಬರುವವರೆಗೆ ಇಲ್ಲಿ ಒಂದು ಸಭಾ ಕಾರ್ಯಕ್ರಮ ಇರ್ತದೆ, ನಾನು ಮೇಲೆ ಇರ್ತೇನೆ ಅಂತೇಳಿ ಭಾಳ ಪ್ರೀತಿಯಿಂದ ಮನೆ ಕರೆದ್ರು. ನಾನು ತೂಪೆ ಶೇಖರಣ ಎತ್ತನ ಬತ್ತುವಪ್ಪ ಅಂತ ಹೇಳಿದೆ. ಹಾಗಾಗಿ ಇವತ್ತು ಆ ಸ್ವಾಮಿಯವರ ಸಂಗತಿಯಲ್ಲಿ ಕುಳಿತುಕೊಳ್ಳೊಂದು ಯೋಗ. ಹಾಗಾಗಿ ನಾನು ಜಾಸ್ತಿ ಮಾತಾಡಲಿಕ್ಕೆ ಹೋಗೋದಿಲ್ಲ. ಖಂಡಿತವಾಗಿಯೂ ಅವರಿಗೆ ಈ ಸಂದರ್ಭದಲ್ಲಿ ಶುಭವನ್ನು ಹಾರೈಸ್ತೇನೆ. ನಿಮ್ಮ ಸಾಧನೆಗಳು ಇದೇ ರೀತಿ ಮುಂದುವರಲಿ. ಯಾಕಂದರೆ ಶೇಖರನ ಬದುಕು ಭಾಳ ದುಡಿಮೆಯ ಬದುಕು, ಸತ್ಯದ ಬದುಕು, ಕಷ್ಟದ ಬದುಕು. ಅವರಿಗೆಲ್ಲ ರೀತಿ ಪರೀಕ್ಷೆಯನ್ನು ಭಗವಂತ ಕೊಟ್ಟಿದ್ದಾನೆ. ಅದಕ್ಕೆ ಹೇಳ್ತಾರೆ, ಒಂದು ರಾತ್ರಿ ಒಂದು ಹಗಲಲ್ಲಿ ನಮ್ಮ ಬದುಕು ರೂಪುಗೊಳ್ಳುವುದಿಲ್ಲ ಅಂತೆ. ಛಲದ ಬಲದಿಂದ ಸಾಧನೆ ಸಾಕ್ಷಾತ್ಕಾರ ಆಗಬೇಕು. ಸಾಧನೆ ಸಾಕ್ಷಾತ್ಕಾರ ಒಳಗಿನ ಬೆಳಕಿಗೆ ಪೂರಕ ಆಗಬೇಕು. ಒಳಗಿನ ಬೆಳಕು ಹೊರಗಿನ ಯಾತ್ರೆಗೆ ಪ್ರೇರಕ ಅಂತಕ್ಕಂಥ ಮಾತನ್ನು ಹೇಳ್ತಾರೆ. ಹಾಗಾಗಿ ಅವರ ಈ ಕುಟುಂಬಕ್ಕೆ, ಅವರ ಇಡೀ ಪರಿವಾರಕ್ಕೆ ಆ ಭಗವಂತ ಒಳ್ಳೆಯದನ್ನು ಮಾಡಲಿ. ಇನ್ನಷ್ಟು ಸಾಧನೆಗಳು ತಮ್ಮ ಮುಖಾಂತರ ಹರಿದು ಬರಲಿ. ಆ ಭಗವಂತನ ಸಾನ್ನಿಧ್ಯ ನಿಮಗೆ ಒದಗಲಿ. ಅದೇ ರೀತಿ ಈ ಒಂದು ಸಭಾಂಗಣದಲ್ಲಿ ಒಂದಷ್ಟು ಒಳ್ಳೆಯ ಕೆಲಸಗಳಿಗೆ ಒಂದಷ್ಟು ಒಳ್ಳೆಯ ಕೆಲಸಗಳು, ಈ ಥರ ಧಾರ್ಮಿಕ ಕೆಲಸಗಳಿಗೆ ಕೂಡ ಕೊಡುವಂಥ ಕೆಲಸವನ್ನು ನೀವು ಮಾಡಿ ಶೇಖರಣ್ಣ. ಹೇಳ್ತಾರಲ್ಲ, ಅರ್ಥವಿಲ್ಲದ ಬದುಕಿ ಅರ್ಥವಿಲ್ಲ, ಆದರೆ ಅರ್ಥವೇ ಬದುಕಿನ ಪರಮಾರ್ಥವಲ್ಲ ಎನ್ನುವಂತೆ ಆಗ ಬಾ ಈಗ ಬಾ ಹೋಗಿ ಬಾ ಎನ್ನದಲೆ ಆಗಲೇ ಕರೆದು ಕೊಡುವ ಧರ್ಮ ಹೊನ್ನಾಗದೆ ಬಿಡೋದು ಎನ್ನುವಂತೆ ಖಂಡಿತವಾಗಿಯೂ ಒಂದು ಆ ಒಳ್ಳೆಯ ಕೆಲಸಕ್ಕೆ ನಿಮ್ಮೊಂದಿಷ್ಟು ಜನ ಏನು ಸ್ವಾಮೀಜಿಯವರು ಅದನ್ನೇ ಹೇಳಿರುವಂಥದ್ದು. ನಮ್ಮ ಬದುಕೆ ಹಾಗೆ ಬಯಲಲ್ಲಿ ಹುಟ್ಟಿ ಬಯಲಲ್ಲಿ ಬೆಳೆದು ಬಯಲಾಗಿ ಹೋಗುವಂಥ ಬಯಲ ಬದುಕು. ಅದರ ನಡುವೆ ಒಂದಷ್ಟು ಒಳ್ಳೆಯ ಚಿಂತನೆಗಳು ಮಾಡಿದಾಗ, ಒಳ್ಳೆಯ ಕೆಲಸಗಳು ಮಾಡಿದಾಗ ಬಹುಶಃ ಆ ಒಂದು ಪುಣ್ಯ ಪ್ರಾಪ್ತ ಆಗ್ತದಂತೆ. ಹಾಗಾಗಿ ಖಂಡಿತವಾಗಿಯೂ ಒಂದು ಒಳ್ಳೆಯ ಸಂದರ್ಭದಲ್ಲಿ ನಾವೆಲ್ಲ ಇಲ್ಲಿ ಸೇರಿದ್ದೀವಿ. ನಮ್ಮ ದಾಸರು ಒಂದು ಕಡೆ ಹೇಳ್ತಾರೆ, ಕೆಡುಕನ್ನು ಹುಡುಕುತ್ತಾ ಹೊರಟೆ, ಕೆಡುಕರು ನನಗೆ ಸಿಗಲಿಲ್ಲ, ನನ್ನಯ ಮನವನ್ನು ನಾನು ನೋಡೆ, ನನಗಿಂತ ಕೆಡುಕರು ಬೇರಿಲ್ಲ ಎನ್ನುವಂತೆ, ಆತ್ಮ ಸರ್ವಭೂತೇಶ ಎನ್ನುವಂತೆ ಧ್ಯಾನ ಸ್ಥಿತಿಗೆ ನಾವು ತಿಳಿದಾಗ ಕಸ ಮತ್ತು ರಸ ಬೇರೆ ಆಗಬೇಕಂತೆ. ಬದುಕಿನ ಎಲ್ಲ ತಿರುಗಳು ಕೂಡ ಒಂದು ಆತ್ಮಾವಲೋಕನ ಸಾಧ್ಯ ಆಗಬೇಕಂತೆ. ಅದಕ್ಕೆ ಹೇಳ್ತಾರೆ, ಮನವ ಶೋಧಿಸಬೇಕು ನಿತ್ಯ, ದಿನ ದಿನ ಮಾಡುವ ಪಾಪ ಪುಣ್ಯದ ಲೆಕ್ಕ, ಧರ್ಮ ಅಧರ್ಮ ವಿಂಗಡಿಸಿ ಅಧರ್ಮದ ನರಗಳ ಬೇರೆ ಕತ್ತರಿಸಿ ಅನ್ನುವಂತೆ ಬಹುಶಃ ನಮ್ಮ ಸಂಪಾದನೆಯಲ್ಲಿ ಕೂಡ ಒಂದಷ್ಟು ಪಾಪ ಪುಣ್ಯದ ಆ ಪರಿಜ್ಞಾನ ಇಟ್ಕೊಂಡು ನಾವು ಮುಂದುವರಿಬೇಕಂತೆ. ಆ ನಿಟ್ಟಿನಲ್ಲಿ ಖಂಡಿತವಾಗಿ ಒಂದು ಒಳ್ಳೆಯ ಕೆಲಸ. ಈ 2019 ತಮಗೆಲ್ಲರಿಗೂ ಸುಖ, ಶಾಂತಿ, ನೆಮ್ಮದಿ, ಸಮೃದ್ಧಿಯನ್ನು ಕೊಡಲಿ. ದುರ್ಜನರು ಸಜ್ಜನರಾಗಲಿ, ಸಜ್ಜನರಾಗಲಿ ಉಳಿಲಿ. ಹಾಗೆ ಮಾನವಂತರು ಮರುಗದಿರಲಿ, ಮನಸ್ಸು ಮುಸುರಿಯಾಗದಿರಲಿ ಅನ್ನುವಂಥ ಒಂದು ಪ್ರಾರ್ಥನೆಯೊಂದಿಗೆ ಕವಿ ಒಂದು ಕಡೆ ಹೇಳ್ತಾನೆ, ಲೇಸೆ ಕೇಳಿಸಲಿ ಕಿವಿಗೆ, ಲೇಸೆ ನುಡಿಸಲಿ ನಾಲಿಗೆ, ಲೇಸೆ ಕಾಣಿಸಲಿ ಕಣ್ಣಿಗೆ ಅನ್ನುವಂತೆ ಒಳ್ಳೆಯ ಮಾತುಗಳು ನಮ್ಮ ನಾಲಿಗೆ ಬರಬೇಕಂತೆ. ಕೃತಜ್ಞತೆ ಮಾಡೋದು ಅಂಜನೆ ಅವರಿಗೆ ನಮ್ಮ ಮಾತಿರಲ್ಲ ಸಹಕಾರ ಕೊರಡು ಬಂದೊಂದು ಈ ವಾಣಿ ಸಂಸ್ಥೆ ಉತ್ತರೋತ್ತರ ಅಭಿವೃದ್ಧಿ ಅವಾರ್ಡ್ ಬಂದೊಂದು ಹಾರೈಸೊಂದು ಶುಭಾಶಯ ಮಾಡೋದು ಎನ್ನ ಪರಮಹಂಸ ಸ್ವಾಮೀಜಿಗಳು ಉದ್ಘಾಟಿಸಿ ಆಶೀರ್ವಾದಗೈದಿದ್ದಾರೆ. ಈ ಸಭಾಂಗಣದಲ್ಲಿ ಇನ್ನು ಮುಂದೆ ಉತ್ತಮ ಕಾರ್ಯಕ್ರಮ ನಡಿಬೇಕು, ಅದೆಲ್ಲ ಸಮಾಜಕ್ಕೆ ಮಾದರಿಯಾಗಬೇಕು ಎಂಬುದಾಗಿ ಆಶೀರ್ವಾದಗೈದಿದ್ದಾರೆ. ಅವರಿಗೆ ಶ್ರೀ ಶೇಖರ್ ಶೆಟ್ಟಿ ಮತ್ತು ದಂಪತಿಗಳ ಪರವಾಗಿ ಮತ್ತು ಇಲ್ಲಿ ನಡೆದಂತಹ ಸಮಸ್ತರ ಪರವಾಗಿ ಹೃತ್ಪೂರ್ವಕ ಅನಂತ ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇನೆ.
ಬಂಗಾರ ಬುಡ್ಚಿ ಇಂಕ್ ಅಪ್ಪೆ ದುರ್ಗೆ ಈರೆ ಸಿಂಗಾರೋನು ಮಲ್ಪಿ ಪೂಯಾನೆ ಆಪೆ ಬಂಗಾರ ಬುಡ್ಚಿ ಇಂಕ್ ಅಪ್ಪೆ ದುರ್ಗೆ ಈರೆ ಸಿಂಗಾರೋನು ಮಲ್ಪಿ ಪೂಯಾನೆ ಆಪೆ ಪಾದೋಡು ಧೂಳೆಯಾದ ಉಪ್ಪಿಯಾಸೆ ಎಂಕ್ ಈರೆ ಕಾರು ದೆಕ್ಕಿ ನೀರು ಆಪಿಯಾಸೆ ಬಂಗಾರ ಬುಡ್ಚಿ ಇಂಕ್ ಅಪ್ಪೆ ದುರ್ಗೆ ಈರೆ ಸಿಂಗಾರೋನು ಮಲ್ಪಿ ಪೂಯಾನೆ ಆಪೆ ಜಗನ್ಮಾತೆ ಓ ಲೋಕಮಾತೆ ಭಾಗ್ಯ ಕೊಡ್ದು ಕಾಪುಲೆಂಟ್ಲೆ ದೇವಿ ಮಾತೆ ಜಗನ್ಮಾತೆ ಓ ಲೋಕಮಾತೆ ಭಾಗ್ಯ ಕೊಡ್ದು ಕಾಪುಲೆಂಟ್ಲೆ ದೇವಿ ಮಾತೆ ನಂದಿನಿದ ನೀರು ಆದ ಪರಪಿಯಾಸೆ ಎಂಕ್ ಐಟ್ ಮೀಪಿ ಭಕ್ತರ ಸೇವೆ ಮಲ್ಪಿಯಾಸೆ ನಂದಿನಿದ ಪನಿಯ ಪುನಾಸೆ ಅಭಿಷೇಕ ನಿತ್ಯ ನಿಕ್ ಮಲ್ಪುನಾಸೆ ಬಂಗಾರ ಬುಡ್ಚಿ ಇಂಕ್ ಅಪ್ಪೆ ದುರ್ಗೆ ಇರಿ ಸಿಂಗಾರೋನು ಮಲ್ಪಿ ಪೂಯಾನೆ ಆಪೆ ಜಗನ್ಮಾತೆ ಓ ಲೋಕಮಾತೆ ಭಾಗ್ಯ ಕೊಡ್ದು ಕಾಪುಲೆಂಟ್ಲೆ ದೇವಿ ಮಾತೆ ಜಗನ್ಮಾತೆ ಓ ಲೋಕಮಾತೆ ಭಾಗ್ಯ ಕೊಡ್ದು ಕಾಪುಲೆಂಟ್ಲೆ ದೇವಿ ಮಾತೆ ಕಟೀಲ ಭ್ರಾಮರಿ ಈಶ್ವರಿಯೇ ಕಟಿಲದ ಪುಣ್ಯ ಮಣ್ಣು ಆಪಿನಾಸೆ ಇಂಕ್ ಮೂಲು ಬೀಜನ ಗಾಳಿಯಾದ ಉಪ್ಪುನಾಸೆ ಕಟಿಲದ ಪುಣ್ಯ ಮಣ್ಣು ಆಪಿನಾಸೆ ಇಂಕ್ ಮೂಲು ಬೀಜನ ಗಾಳಿಯಾದ ಉಪ್ಪುನಾಸೆ ಸೂರ್ಯ ಕಿರಣ ಆದ ಚರಣ ಮುಟ್ಟುನಾಸೆ ಸೂರ್ಯ ಕಿರಣ ಆದ ಚರಣ ಮುಟ್ಟುನಾಸೆ ಭಕ್ತ ಕೋಟಿ ಡೊರಿಯೇ ಆದ ತೂಪುನಾಸೆ ಬಂಗಾರ ಬುಡ್ಚಿ ಇಂಕ್ ಅಪ್ಪೆ ದುರ್ಗೆ ಈರೆ ಸಿಂಗಾರೋನು ಮಲ್ಪಿ ಪೂಯಾನೆ ಆಪೆ ಜಗನ್ಮಾತೆ ಓ ಲೋಕಮಾತೆ ಭಾಗ್ಯ ಕೊಡ್ದು ಕಾಪುಲೆಂಟ್ಲೆ ದೇವಿ ಮಾತೆ ಜಗನ್ಮಾತೆ ಓ ಲೋಕಮಾತೆ ಭಾಗ್ಯ ಕೊಡ್ದು ಕಾಪುಲೆಂಟ್ಲೆ ದೇವಿ ಮಾತೆ ಬೊಂಡಾದ ನಿನ್ನಭಿಷೇಕ ಮಲ್ಪುನಾಸೆ ಯಾನ ಕರ್ಪೂರ ಮಂಜಲ ಗಂಧನೆ ಆದ ಸೇರುನಾಸೆ ಬೊಂಡಾದ ನಿನ್ನಭಿಷೇಕ ಮಲ್ಪುನಾಸೆ ಯಾನ ಕರ್ಪೂರ ಮಂಜಲ ಗಂಧನೆ ಆದ ಸೇರುನಾಸೆ ಮಲ್ಲಿಗೆ ಸಂಪಿಗೆ ಅಬ್ಬಲಿಗೆದ ಪೂವೆಯಾದ ಮಲ್ಲಿಗೆ ಸಂಪಿಗೆ ಅಬ್ಬಲಿಗೆದ ಪೂವೆಯಾದ ನಿನ್ನ ಮೈನಿಲಿಕೆ ಸಿಂಗಾರ ಮಲ್ಪುನಾಸೆ ಬಂಗಾರ ಬುಡ್ಚಿ ಇಂಕ್ ಅಪ್ಪೆ ದುರ್ಗೆ ಈರೆ ಸಿಂಗಾರೋನು ಮಲ್ಪಿ ಪೂಯಾನೆ ಆಪೆ ಬಂಗಾರ ಬುಡ್ಚಿ ಇಂಕ್ ಅಪ್ಪೆ ದುರ್ಗೆ ಈರೆ ಸಿಂಗಾರೋನು ಮಲ್ಪಿ ಪೂಯಾನೆ ಆಪೆ ಪಾದೋಡು ಧೂಳೆಯಾದ ಉಪ್ಪಿಯಾಸೆ
ಎಂಕ್ ಈರೆ ಕಾರು ದೆಕ್ಕಿ ನೀರು ಆಪಿಯಾಸೆ ಬಂಗಾರ ಬೊಡ್ಚಿ ಎಂಕ್ ಅಪ್ಪೆ ದುರ್ಗೆ ಈರೆ ಸಿಂಗಾರೋನು ಮಲ್ಪಿ ಪೂಯಾನೆ ಆಪೆ ಪಾದೋಡು ಧೂಳೆಯಾದ ಉಪ್ಪಿಯಾಸೆ ಎಂಕ್ ಈರೆ ಕಾರು ದೆಕ್ಕಿ ನೀರು ಆಪಿಯಾಸೆ ಪಾದೋಡು ಧೂಳೆಯಾದ ಉಪ್ಪಿಯಾಸೆ ಎಂಕ್ ಈರೆ ಕಾರು ದೆಕ್ಕಿ ನೀರು ಆಪಿಯಾಸೆ ಜಗನ್ಮಾತೆ ಓ ಲೋಕಮಾತೆ ಭಾಗ್ಯ ಕೊರ್ದು ಕಾಪುಲೆಂಟ್ಲೆ ದೇವಿ ಮಾತೆ ಜಗನ್ಮಾತೆ ಓ ಲೋಕಮಾತೆ ಭಾಗ್ಯ ಕೊರ್ದು ಕಾಪುಲೆಂಟ್ಲೆ ದೇವಿ ಮಾತೆ ಭ್ರಾಮರಿಯೇ ಈಶ್ವರಿಯೇ ಶಂಕರಿಯೇ ಶಾಂಭವಿಯೇ ನಮೋ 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 ನೋದು ರೂಪ ನೋದು ಪುದರು ಶಕ್ತಿ ಮಾತ್ರ ಒಂಜೆ ಒಂಜಿ ನಮೋ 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 ಪನ್ನಗವೇಣಿ ಕೋಕಿಲವಾಣಿ ಸಂಗೀತ ಪ್ರಿಯೆ ಈಶನ ರಾಣಿ ಪನ್ನಗವೇಣಿ ಕೋಕಿಲವಾಣಿ ಸಂಗೀತ ಪ್ರಿಯೈ ಈಶನ ರಾಣಿ ಕೋಟ್ಯಾನು ಕೋಟಿ ರೀತಿ ಪುಗರುಂಡ ಕಮ್ಮಿ ನಿನ್ನ ಭ್ರಾಮರಿಯೇ ಈಶ್ವರಿಯೇ ಶಂಕರಿಯೇ ಶಾಂಭವಿಯೇ ನಮೋ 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 ನೋದು ರೂಪ ನೋದು ಪುದರು ಶಕ್ತಿ ಮಾತ್ರ ಒಂಜೆ ಒಂಜಿ ನಮೋ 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 ಪನ್ನಗವೇಣಿ ಕೋಕಿಲವಾಣಿ ಸಂಗೀತ ಪ್ರಿಯೆ ಈಶನ ರಾಣಿ ಪನ್ನಗವೇಣಿ ಕೋಕಿಲವಾಣಿ ಸಂಗೀತ ಪ್ರಿಯೈ ಈಶನ ರಾಣಿ ಕೋಟ್ಯಾನು ಕೋಟಿ ರೀತಿ ಪುಗರುಂಡ ಕಮ್ಮಿ ನಿನ್ನ ಭ್ರಾಮರಿಯೇ ಈಶ್ವರಿಯೇ ಶಂಕರಿಯೇ ಶಾಂಭವಿಯೇ ನಮೋ ನಮೋ ನಮೋ